ತುಳುನಾಡ ಪೆರ್ಮೆದ ಸಾಮ್ರಾಜ್ಯ ಅವು ಅಜಿಲ ಸಾಮ್ರಾಜ್ಯ. ಕ್ರಿಸ್ತಶಕ 1754 1773 ಮುಟ ತುಳುನಾಡ ವೇಣೂರುನು ರಾಜಧಾನಿಯಾದ ಮಲ್ತೊಂದು 13 ಮಾಗಣೆನು ಸ್ವತಂತ್ರವಾದ ಆಳ್ವಿಕೆ ಮಲ್ತಿನ ರಾಜವಂಶ ಅವು ಅಜಿಲ ರಾಜವಂಶ. ಈ ರಾಜವಂಶದ ಸುರೂತ ಅರಸರು ಒಂಜನೆ ತಿಮ್ಮಣ್ಣ ಅಜಿಲ ಅರಸರು. ಅಜಿಲ ರಾಜವಂಶದ ವೈಭವಗ್ ಸಾಕ್ಷಿಯಾದ 4 ಅರಮನೆಲು ಇತ್ತಂಡು. ಕೇಳ ಅರಮನೆ, ವೇಣೂರು ಅರಮನೆ, ಅರುವ ಅರಮನೆ ಬೊಕ್ಕ ಬರಾಯ ಅರಮನೆ. ನೆಟ್ಟು ಕೇಳ ಬೊಕ್ಕ ವೇಣೂರ್ದ ಅರಮನೆ ನಾಶ ಅಂಡ ಬರಾಯ ಬೊಕ್ಕ ಅರುವದ ಅರಮನೆನು ಇನಿಕ್ಲ ತೂಲಿ. ಕಾಲಕ್ರಮೇಣ ಅರುವಡುಪ್ಪುನ ಅರಮನೆಕ್ ಅರಸು ಮನೆತನದಕಲು ಸ್ಥಳಾಂತರ ಆಯಿನೇರ್ದಾತ್ರ ಅರುವನು ಅಕ್ಲೆನ ಉಪರಾಜಧಾನಿ ಪಂದ್ಲ ಲೆಪ್ಪುವೆರು. ಅಜಿಲ ವಂಶಡ್ ಪಟ್ಟಾಭಿಷೇಕ ಆಯ್ನ ಅರಸೆರೆಗ್ ಒಂಜಿ ತಲೆಮಾರ್ಗ್ ತಿಮ್ಮಣ್ಣ ಅರಸ ಅಜಿಲ ಪಂದ್ ಲೆತ್ತೊಂದಿತ್ತುಂಡ ಬೊಕ್ಕೊಂಜಿ ತಲೆಮಾರ್ಗ್ ಪಾಂಡ್ಯಪ್ಪ ಅರಸ ಪನ್ಪುನ ಬಿರುದುಡು ಲೆಪ್ಪುನ ಕ್ರಮ ಇತ್ತೆಲ ಉಂಡು. ತುಳುನಾಡಿಡು ಇನಿಕ್ಲ ರಾಜ ಪರಂಪರೆದ ಗತ ವೈಭವನ ತೂಯರಾಪುನ ಅಪರೂಪದ ಜಾಗೆ ಪಂಡ ಅವು ವೇಣೂರ ಅಜಿಲ ಸೀಮೆ ಪಂಡ ತಪ್ಪಾವಂದು. ಅಜಿಲ ಸೀಮೆದ ರಾಜ ಪರಿವಾರಡ್ ನಡೆಪುನ ಕಾರ್ಯಲೆಡ್ ಮಹಾಲಯ ಕರಿಪುನ ಕಾರ್ಯಲ ಒಂಜಿ. ನೆತ್ತ ಬಗ್ಗೆ ಸಂಕ್ಷಿಪ್ತ ಮಾಹಿತಿನ ಅಜಿಲ ವಂಶಸ್ಥಿರಾಯಿನ ಶಿವಪ್ರಸಾದ್ ಅಜಿಲೆರಡ ತೆರೆಯೊಂದು. ನಮಸ್ತೆ, ನಾನು ಶಿವಪ್ರಸಾದ್ ಪಂಡದು ಬರಾಯ ಅರಮನೆಡುಲ್ಲೆ. ತುಳುನಾಡದ ವಿಶಿಷ್ಟವಾಯಿನ ಒಂಜಿ ಸ್ಥಾನಮಾನ ಒಂದು ಬರಾಯ ಅರಮನೆ. ಅಜಿಲ ಅರಸುರನಕಲ್ನ 4 ಅರಮನೆಡು ಒಂದರ ಒಂಜಿ ನೆಟ್ಟು ಒಂಜಿ ವಿಶೇಷ ಸಂಪ್ರದಾಯ. ಹಿರಿಯಕ್ಲಿಗೆ ಬಲಸರಂದೇ ಈ ಅರಮನೆ. ವಂಶಡು ಹಿರಿಯಕ್ಲು ಏರು ತೀರ್ದು ಹೋತರ ಅಕಲ್ನ ಆತ್ಮ ಮೂಲುಂಡು. ಅಗಲೇ ವರ್ಷದ ಒಂಜಿನ ಮಹಾಲಯ ಮಲ್ಪುನ ಕಾರ್ಯಕ್ರಮ, ಮಹಾಲಯ ಕಾರ್ಯ, ಈ ಕಾರ್ಯಕ್ರಮ ಈ ಬರಾಯ ಅರಮನೆ ನಡಪುಂಡು. ನೆಟ್ಟು ಎಂಕಲ್ನ ಮೂಜಿ ದಿನಟ್ಟು ಈ ಎಂಕಲ್ನ ಇತ್ಯದ ವಂಶ ಪಾರಂಪರಿಕವಾದ ಬತ್ತನ ಅರಸುಲು ಅರುವದ ಅರಮನೆ ಹಿಡಿದು ಇಡೀ ಮನೆ ದೇವರಿನ 19 ಮೂಲು ಮೂಜಿ ಅಂತ ಮಹಾಲಯ ಕಾರ್ಯ ಮಲ್ಪನಂಚಿನ ಕಾರ್ಯಕ್ರಮ ಐಟ್ ಸುರುತಾನಿ ಎಲ್ಲೇ ದಿನ ಹಿರಿಯಕ್ಲಿ ಪೂರ ಬಳಸುನ ಏತು ತಲೆಮಾರ ಆತ ತಲೆಮಾರದ ಮನೆ ಕತ್ತಿ ಬೊಕ್ಕ ಒಂಜೊಂಜಿ ದೀಪಲು ಅಕಲ್ನ ಸವಿನೆನಪುಗು ಉಲಾಯ್ದ ಕೊಂಡಿಡುಂಡು. ಐಕ್ ಬಳಸದು ಅಕಲ್ನ ಪ್ರಾರ್ಥನೆ ಮಾಡ್ತದೆ ನಿಕಲೆಂಕರು ಮಲ್ತನಂಚಿನ ಎಣ್ಣೆ ಸ್ವೀಕರಿಸೋಡು ಪಣದು ಪನ್ಪುಣವೇ ಮಹಾಲಯ ಕಾರ್ಯದ ವಿಶೇಷ. ಐಕ್ 32 ಬಗೆತ ತಿಂಡಿಲ ಅವರುಂಡು, ಒಂಜಿ 4 ಬಗೆತ ಉಪ್ಪಡ ಅವರುಂಡು, ಬೇತೆ ಬೇತೆ ಕಜ್ಜಲು ಇಂಚಿನ ಕಜ್ಜಾಯಲು ದುಂಬುದಕ್ಕಲು ಸೇವನೆ ಮಲ್ತು ಹೋಯ್ತಾರೆ. ಇನ್ನು ಮಲ್ಪನವು ಮಾಲಯ ಕಾರ್ಯದ ವಿಶೇಷತೆ. ಐದು ಬೊಕ್ಕ ಎಲ್ಲ ರಾತ್ರಿಗೆ ಕೂಡ ನೆತ್ತೆರ ಮುಗುಳಿ ಪುರುಷರಾಯ ದೈವಕ್ಕೆ ನೇಮ ಹಾಪುಡು. ಎಲ್ಲಂಜ ದಿನಟ್ಟು ಕುಡಬಂದಾಯ ಮುಜಿನ ನೇಮ ಹಾಪುಡು. ಐತ ಮಣದಾನಿ ಮೂಜಿನ ದಿನ ಇರ್ಲದ ಬೂತಲಿಗೆ ನೇಮ ಹಾಪುಡು. ಮೂಜಿ ದಿನ ಮೂಲು ಊರ್ದ ಗ್ರಾಮ ಪೂರ ಸೇರಿದು ಬಾರಿ ತುಂಬ ಉತ್ಸಾಹಡು ಕರಿಣ 100 ವರ್ಷದ ಬೊಕ್ಕ ಈ ಸ್ಥಾನಮಾನ ನಡತೊಂದು. ಇನ್ನು ಬರಾಯ ಅರಮನೆ ತೋರಣ ಮುಹೂರ್ತ ಸಮಯ ಐತೆ. ಸ್ವಲ್ಪ ತೋರಣ ಮುಹೂರ್ತ ದೀದಾಯ್ಪೆಟ್ಟಿಗೆ ಸ್ವಲ್ಪದ ಊಟಕ್ಕೆ ಪೂರ ಸೇರಿದು 60 ಅರಮನೆಗೆ ಹೋದು ಅಲ್ತನ ಅರಸುಲು ಬೊಕ್ಕ ಅಲ್ತ ಮನೆ ದೇವರ ನೆತ್ತವರ್ಪಣ ಕಾರ್ಯಕ್ರಮ ಇಂಥದಿರು ನಡಪರು. ಶುದ್ಧಾತ್ಮ ಪಂಚಗುರುನಮ ನವಗ್ರಹತ್ರಯ ಸೌಭಾಗ್ಯಪುತ್ರ ಮಂತ್ರಿವರ್ಗಂ ತಾರಾಬಲಂ ಚಂದ್ರ ಬಲಾನುಕೂಲಾಲಯ ಸಕಲ ಮಂಗಲಮತನೋತು ಶುಭಲಗ್ನ ಸುಪ್ರೀತೋ ಸುಪ್ರಸನ್ನ. ವೇಣೂರ ಅಜಿಲ ಸಾಮ್ರಾಜ್ಯ ಅಜಿಲ ಸೀಮೆಡು ನಡತೊಂದು ಬತ್ತಿನ ಕ್ರಮಟ್ಟು ಮಹಾಲಯ ಕರಿಪುನ ಕಾರ್ಯಲ ಒಂಜಿ. ಶತಶತಮಾನೊರ್ದು ಶ್ರದ್ಧೆ ಭಕ್ತಿ ಶಿಸ್ತು ನಂಬಿಕೆಡು ನಡತೊಂದು ಬತ್ತಿನ ಈ ಪವಿತ್ರ ಪದ್ಧತಿ ಅಜಿಲ ವಂಶದ ಹಿರಿಯಕಲ್ನ ಮಿತ್ತುಪ್ಪುನ ಭಕ್ತಿದ ಸಂಕೇತಲ ಅಂದ್. ಮಹಾಲಯ ಕರಿಪುನ ಸಂದರ್ಭಡು ಅಜಿಲ ಸೀಮೆದ ಇತ್ತೆದ ಅರಸೆರು ತಿಮ್ಮಣ್ಣ ಅರಸ ಅಜಿಲೆರಾಯಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲ ಅರಸೆರು ತನ್ನ ಅರುವ ಅರಮನೆರ್ದು ಸುಮಾರು 3 ಕಿಲೋಮೀಟರ್ ದೂರಡುಪ್ಪುನ ಬರಾಯ ಅರಮನೆಗ್ ಕಾಲಿಕಾರ್ಡ್ ನಡತೊಂದು ಬತ್ತದು ತನ್ನ ಪಯಣನು ಉದಿಪನ ಮಲ್ಪೆ.
ಅರಸೇರು ಶ್ವೇತವರ್ಣದ ತುತ್ತೈತನ ತುತ್ತೊಂದು ತರೆಕ್ ಸಾಂಪ್ರದಾಯಿಕ ಮುಂಡಾಸನ ಕಟ್ಟೊಂದು ರಾಜಗಾಂಭೀರ್ಯಡ್ ಪಜ್ಜಿನ ಪಾಡೊಂದು ಬರ್ಪುನೆನ ತೂನಗ ತೂಪು ನಕಲ್ನ ಮನಸ್ಸಿಡು ಒಂಜಿ ಗೌರವದ ಭಾವ ಮೂಡುಂಡು. ಅರ್ನಪಿರವುಡು ಪತೊಂದಿನ ರಾಜಛತ್ರ ದುಂಬುಡು ಗ್ಯಾಸ್ ಲೈಟ್ ದ ಬಲ್ಪು ಬೊಕ್ಕ ಸುತ್ತಮುತ್ತ ಉಪ್ಪುನ ಜನಸಾಗರ ಒಂದು ಪೂರ ಸೇರ್ನಗ ಇತಿಹಾಸನೆ ಕಣ್ಣೆದುರು ಬತ್ತಿಲ ಕಾಪುಂಡು. ಅರಸೆರೆಗು ಊರುದ ಜನಕುಲು ಕೈ ಮುಗಿದ ನಮಸ್ಕಾರ ಮಲ್ಪೇರು ಅರಸೆರ್ಲ ಪ್ರತಿ ವರಿಯಗ್ಲ ಪ್ರತಿ ನಮಸ್ಕಾರ ಕೊರ್ಪೇರು. ಒಂದು ಅಜಿಲ ಸೀಮೆದ ಮಿತ್ತು ಜನಕ್ಲೆ ಗುಪ್ಪುನ ಭಕ್ತಿ ಅಜಿಲ ಅರಸೆರೆಗು ಜನಕಲ್ನ ಮಿತ್ತುಪ್ಪುನ ಪ್ರೀತಿ. ಈ ಸಂಪ್ರದಾಯದ ವಿಶೇಷಾಂಶ ಪಂಡ ಬರಾಯ ಅರಮನೆಗು ಅರಸೇರು ಬತ್ತಿ ಬೊಕ್ಕ ಅರಸೇರು ಪಟ್ಟ ಅದು ಕರಿದು ಪೋಯಿನ ಹಿರಿಯಕ್ಲೆಗ್ ಮನದಾನಿ ಬಲಸನ ಮುಟ ಒಂಜಿ ಪನಿ ನೀರ್ಲ ಪರ್ಪುಲ ಕೈಜ್ಜಿ ಒಂದು ಕಾಲಿ ಉಪವಾಸ ಹತ್ತು ಒಂದು ಹಿರಿಯಕ್ಕಲ್ನ ಸ್ಮರಣೆಗೆ ಕೊರ್ಪುನ ಮಾಮಲ್ಲ ಮರ್ಯಾದೆ. ತನ್ನ ವಂಶದ ಹಿರಿಯಕ್ಲೆನು ಭಕ್ತಿಡ್ ಸ್ಮರಣೆ ಮಲ್ತದು ಅಕ್ಲೆಗ್ ವಿಧಿವತ್ತಾದ ಪೂಜೆ ಬೊಕ್ಕ ಒಂಜಾತ್ ಕ್ರಮನ ಮಲ್ತಿ ಬೊಕ್ಕನೆ ಅರಸೇರು ನುಪ್ಪು ನೀರು ಸ್ವೀಕಾರ ಮಲ್ಪೇರು. ಈ ಸಂಪ್ರದಾಯನ ತೂಯರೆ ಬೋಡಾದು ಸುತ್ತಮುತ್ತ ಉಪ್ಪುನ ಸೀಮೆದ ಜನಕುಲು ಈ ಕಾರ್ಯಡ್ ತಡರಾತ್ರಿ ಮುಟ್ಟಲ ಪಾಲ್ಪಡವೇರು. ಇತಿಹಾಸ ಪನ್ಪುನವು ಕಾಲಿ ಪುಸ್ತಕಡ್ ಮಾತ್ರ ಉಪ್ಪುನತ್ತು ಅವು ಜನಕಲ್ನ ಬದುಕುಡು ಅಕ್ಲೆನ ಆಚರಣೆಡು ಬೊಕ್ಕ ನಂಬಿಕೆಡು ಉಸಿಲಾದುಂಡು. 1341 ಇಸವಿಡು ಹೊಯ್ಸಳ ಸಾಮ್ರಾಜ್ಯದ ಬೇಲೂರುದ ಚೆನ್ನಕೇಶವ ದೇವಸ್ಥಾನಗ್ ಸುಮಾರು 100 ಮುಡಿ ಅರಿನ ದಾನ ಕೊರ್ನ ಪೆರ್ಮೆ ಈ ವಂಶದ ಸೋಮನಾಥ ಬಿರುಮಣ್ಣ ಅಜಿಲ ಅರಸರಿಗೆ ಸಂದುಂಡು. ನೆತ್ತ ಬಗೆತ್ತ ಶಾಸನ ಬೇಲೂರು ಚೆನ್ನಕೇಶವ ದೇವಸ್ಥಾನದ ತೆಂಕೈ ಬಾಕಿಲ್ದ ಬಲಸಾಲ್ದ ಒಂಜನೆ ಕಂಬಡು ಇತ್ತೆಲ ತೂವಲಿ. ವೇಣೂರ ಅಜಿಲ ಸಾಮ್ರಾಜ್ಯನ್ ಇತಿಹಾಸ ಪುಸ್ತಕಲು ಮರತು ದುಪ್ಪು ಆಂಡ ಇತಿಹಾಸ ಏಪಗ್ಲ ಮರತೀಜಿ.